ಪೋ ಶಾಲೆಗೆ ಇನ್ನು ಬಚ್ಚಿ ರಜೆ ಬೈದು ನೃತ್ಯ ತೂಪೆ ಮೆಸೇಜ್ ಬರ್ತದೆ ಅಂಚ ಅದು ಅಜ್ಜ ಪಿದಾಡ್ ಜಾಗ ಹೆಚ್ಚು ಪಾಡ್ರಿ ಅಂಚ ಅದು ಉಲಾಯಿ ಪಾಡ್ತೇನೆ ದೊಡ್ಡದು ಜಾನ್ ಒಂದು ನೆರ್ಪೆರಿಂಗ್ ಕದಾಂಡೆ ಯಾನು ಪಿದಾಡ್ ದಾಯಕ ಪಕ್ಕ ಯಾನು ಹಾಯ್ ಮಾತಿರಲ್ಲ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಎಂಚೊಲ್ಲರು ಮಾತಿರಲ್ಲ ಇನ್ನು ಕಾಂಡೆ ಪಿದಾರ್ದೆ ಬರ್ಸುಡು ಕುಂಟು ಪೂರ ಲೈಡ್ ಉಂಡು ತೋಜರ ಎಡ್ಡೆ ಹಚ್ಚಿಂಗ್ ದ್ಯಾಪಂಡ ಫುಲ್ ರೂಮ್ ಫುಲ್ ಕುಂಟುಂಡೆ ಕರ್ನ ಅಂಚ ಅದು ಅಜ್ಜ ಪಿದಾಡ್ ಜಾಗ ಹೆಚ್ಚು ಪಾಡ್ರಿ ಅಂಚ ಅದು ಉಲಾಯಿ ಪಾಡ್ತೇನೆ ಕಾಂಡೆ ಪಿದಾಡ್ದೆ ದೂರ ಪಂಡ ಮರ್ದು ಬೋರೆಂಡು ನಮ್ಮ ಮಗಲಿಗೆ ಫುಲ್ ಗಜ್ಜಿ ಆತನ ಅಲರ್ಜಿ ಇದೆಲ್ಲ ಫುಲ್ ಆತನ ಅಂಚ ಅದು ಶಾಲೆ ಬೋತು ಶಾಲೆಗೆ ಅಲ್ತದ್ದೆಲ್ಲ ತೊಂದು ಬರ್ತದೆ ಬೊಕ್ಕ ಶಾಲೆಗೆ ಸ್ಕೂಲ್ಗೆ ಹುಡ್ಕ ಬಂದು ಅಂಚೆ ಪಿದಾಡೊಂದಿಲ್ಲ 10 ಗಂಟೆ ಅಂಡು ಆ ಡಾಕ್ಟ್ರು ಉಡುಪಿಡು ಜನಾರ್ದನ ಪ್ರಭು ಬಂದ ರೆಡ್ ಜೋಕುಲ್ನ ಚೈಲ್ಡ್ ಸ್ಪೆಷಲಿಸ್ಟರ್ ಅಂಚ ಅದು ಅರ್ನಾಡಿಗೆ ಹೋಗಂದು ರಡ್ಡು ಸತಿ ರಡ್ಡು ಕೊಡಿಡು ಅಂಚ ಲೋಕಲ್ ಮದ್ದುಗಂದ ದಾದ ಏನ ಬಂದು ಫಸ್ಟ್ ಕಂಬಳಿ ಪುರಿ ಅಂದಿನ ಹೇಳ್ಬೇಕತ್ತು ನಂಗೆ ಫುಲ್ಲು ರ್ಯಾಶ್ ಫುಲ್ ಮಸ್ತ್ ಆತಂದು ದಿನ ಜಾಸ್ತಿ ಆಪು ಅಂಚದು ಇನ್ನು ಅಲ್ಲ ಡಾಕ್ಟ್ರ್ ಅಲ್ಲ ನೀವು ಅಲ್ಲನೆತ್ತು ಅವು ಕಿವಿಯರ್ ದಿಂಚಿ ಪುಟ್ಟಿನೇರು ದಿಂಚಿ ಅಡಿಗೆ ಪೋಂದಿತ್ತೀನಿ ಇತ್ತೆ ಕೈತಲ್ಲಿತ್ತು ಬಂದು ಎಂಕಲು ಅಂಚ ಪೋಯ ಅಂಚದ ಗುಣ ಇದ್ದಿತ್ತೆ ಕೂಡ ಅರ್ನಾಡಿಗೆ ಪೋಡು ಇದು ಶಾಲೆದಲ್ದೆಲ್ಲ ತೊಂದು ಅಡಿಗೆ ಪೋಪಿನಿ ಏನ ಪುರ ಅಪ್ಪನ ಬಂತು ಕದಾದ ಕಂಡ ಅಲ್ತಿದ್ದು ಅಂತ ಸಂತೆ ಪೋಡಂದಿನಿ ಆಂಡ್ಲಿಗಳಿಗೆ ಎಂಕಲ್ಲ ಸಂತೆ ತೋಜಾವೆ ನಿಕ್ಲಿಗೆ ಓಕೆ ಮಾತಿರಲ್ಲ ಬಾಯ ಪಿದಾಡ್ದು ನಾನು ಪಾಪ ಇತ್ತೇನ ಕಂಡನೆ ತಿಯಡ ನಿನ್ನ ಪಿದಾಡ್ದು ಜಾನ್ ಒಂದು ನೆರ್ಪೆರಿಂಗ್ ಕದಾಂಡೆ ಯಾನು ಪಿದಾಡ್ ದಾಯಕ ಪಕ್ಕ ಯಾನು ನಿಕ್ಲಿಕ್ಕೆ ತಿಕ್ಕುವೆ ಪಿದಾಡ್ ಪೂರ ಆಡು ಇತ್ತೆ ನಾನು ಆಡ್ತದೆ ಪಿದಾಡ್ದು ನಾನು ಶಾಲೆಗೆ ಹೋದು ಶಾಲೆಗೆ ಅಲ್ತಿರ್ಲಿ ತೊಂಬತ್ತದು ಒಕ್ಕ ಮದ್ದು ಹೋದರ್ಪೆ ವರ್ಷ ಪುಣ ಅದೇ ಎಂಕಲು ಹಾಸ್ಪಿಟಲ್ಗೆ ಬರ್ತಾ ಇಕ್ಕಲು ನನಗೆ ಡಾಕ್ಟ್ರು ಇಲ್ಲೇರ ಎತ್ತು ಕೊಟ್ಟಾಕನಂತೂ ನನ್ನ ಕಡೆ ಶಾಲೆಗೆ ಲೇಟ್ ಹಾಕೋಣ ಸ್ಕೂಲಿಗೆ ಬಿಟ್ಟು ಕ್ಲಾಸ್ ಮಿಸ್ ಹಾಕೋಣಂದು ಹಾಕೋಣ ಮತ್ತೆ ತೂದು ಬರ್ಪ ಎಂಕಲು ಡಾಕ್ಟ್ರು ಇಜ್ಜೆರ್ಗೆ ಅಂಚದ ಎಂಕುಲು ವಾಪಸ್ ಬಂದಿಲ್ಲ ಡಾಕ್ಟ್ರ್ ಬಣ್ಣ ಲೇಟ್ ಆಪುಂಡು ಪದ್ರಡಾರೆ ಯಾರು ಕಟ್ಪಾಡಿ ಇಡಿಲ್ಲ ಉಳ್ಳೇರು ಅಂಚದ ಎಂಕುಲು ಕಟ್ಪಾಡಿಗೆ ಹೋಗಿ ಬಂದು ಪೋಂದುಲ್ಲ ಪಂಡ ಮೂಲು ಕಾತ್ಕುಲ್ನ ಆಯ್ಚಂದ ಅಲ್ತಿರ್ದಂದ್ರೆ ಅಪ್ಪ ಮರ್ದು 19 ಶಾಲೆಗೆ ಕ್ಲಾಸ್ ಬಿಡಲ್ಲಿ ಅಂತ ಬಂದು ಅದಕ್ಕೆ ಜೋರು ಬರ್ಸ ಬರ್ತಾನೆ ಎಂಕುಲು ಪೋಣ ಕೊಡೆಲ್ಲ ಬಂದು ಅಂಚದು ಒಂಜಿ ಅಲ್ಪ ಸೈಡ್ ಒಂದು ಹೋಟೆಲ್ ಇತ್ತು ಮುಂಚೆ ಚಾಪರ್ದು ಬೊಕ್ಕ ಡೈರೆಕ್ಟ್ ಅಲ್ತಿರ್ದೆ ಅಡಿಗೆ ಹೋಯ ಎಂಕುಲು ಅಂದ್ರೆ ಕಟ್ಪಾಡಿಗೆ ಎಂಕುಲು ರೀಚ್ ಆಯ ಅವಳು ಟೋಕನ್ ಕೊರ್ಜದ ಪಂಡ ಹಾಸ್ಪಿಟಲ್ ಬರ ಲೇಟ್ ಹಾಕೊಂಡು ಬಂದೇರ ಅಂಡಲ್ಲ ಒಂಜಿ ಲಾಸ್ಟ್ ಮುಟ್ಟ ಉಂತುಲೆ ಬಂದೇರ ಅಂಚ ಅದು ಲಾಸ್ಟ್ ಮುಟ್ಟ ಉಂತಿಯ ಬೊಕ್ಕ ಫೈನಲ್ ಮರ್ದು ಕೊರಿಯರು ಇತ್ತೆ ಇಲ್ಲ ಪೊಪ್ಪಿ ನಾನು ಒಂಜಿ ಮುಟ್ಟಿಯ ಫೈನಲಿ ಈ ಮರ್ದು ಪೂರ ಕಂತದ ಆಂಡ್ ಬಾರಿ ಸಾಕಂಡು ಉಡುಪಿ ಹಿಡ್ದು ಫಸ್ಟ್ಗೆ ಎಂಕುಲು ಉಡುಪಿಗೆ ಪೋಯ್ ಉಡುಪಿಡ ಅವಳು ಇಜ್ಜೇರು ಕಟ್ಪಾಡಿ ಇಡುಲ್ಲೇರು ಬಂಡೇರು ಅಂಚ ಕಟ್ಪಾಡಿ ಪೋನ ಜೋರು ಬರ್ಸ ಒಬ್ಬ ಬಾರಿ ಸಾಕೊಂಡ ಮಸ್ತ್ ಸಾಕಂಡು ಎಂತ ಮತ್ತೊಂದು ಬತ್ತ ಮರ್ದು ಅಲ್ಲೇನು ಶಾಲೆ ಬುಡ್ದು ಅಲ್ತಿರ್ದೆ ಬುಡ್ದು ಅದು ಬತ್ತ ನಾನು ಇಲ್ಲ ಅವತ್ತು ಮುಟ್ಟಿ ಇಲ್ಲ ಅವತ್ತು ಮುಟ್ಟ ಗಂಟೆ 1 ಗಂಟೆ ಅಂತಲೇ 1 ಗಂಟೆ ಇತ್ತೆ ನಾನು ಒನಸ್ ಮಲ್ಪೊಡು ಒನಸ್ ಕೋಡದನೆ ಉಂಡು ನನ್ನ ಬೈಯಡ್ ಪೂರ ಅಟೀಲ್ ಮಲ್ಪುನು ದಾಲ ನಾನು ಮಲ್ಪರ್ಲ ಹಚ್ಚಿ ಆಮ್ಲೆಟ್ ಒಂದು ಉಂಪಿನಾತೆ ಅಂಚ ನಾನು ಪೂರ ಕಾಂಡದ ಹೊರದ ಪೂರ ಮಲ್ತದ್ದು ಇದು ಪೋತೇನು ನುಪ್ಪುನ ಪೂರ ಕೊದ್ದೆ ಅದು ಕಬ್ಬಿಡ್ದೆ ಕಬ್ಬಿಡ್ದಿತ್ತೆ ನಾನು ಕೈಪು ಕೋಡದ ಮೀಂದ ಒಂತೆ ಗಸಿ ಉಂಟು ಮೀಂದ ಗಸಿ ಉಂಟು ನಾನು ಒಂಚೆ ಆಮ್ಲೆಟ್ ಮಲ್ಪುನು ಉಂಪಿನಿ ಮೀನಿಜ್ಜಿ ಮಾತ್ರ ಮೀಂದ ಗಸಿ ಮಲ್ಪುನು ಬೊಕ್ಕ ಎಂಚಿನ ಬಂಡ ಬಯ್ಯ ಪೂರ ಮಲ್ಪುನು ಬಯ್ಯ ರಡ್ಡು ಉಂದುಂಡು ಗೋಂಗೆ ಬನ್ಪೇರು ಮುಲ್ಪ ಅಲ್ಪ ಏನನ್ನು ಬೇತೆ ಬನ್ಪೇರು ಅವು ಮಲ್ಪುನು ರಡ್ಡು ಪುನ್ ಖಾಲಿ ಇತ್ತೆ ಮಲ್ತನ ಬಯ್ಯಗೆ ಅವಜಿ ಐಕೋಸ್ಕರ ಎಂತಿತ್ತೆ ಭತ್ತದ ಮುಟ್ಟಿಯೇ ನಾನು ರಡ್ಡು ಒನಸ್ ಮಲ್ಪೆ ಬೊಕ್ಕ ದಿಕ್ಕುವೆ ನಿಕಲೀಗ ಮಾತಿರಗ್ಲ
ಖುಷಿ ಏನ ಮಗಳಿಗರು ಏನು ವೀಡಿಯೋ ಮಲ್ಪೆ ಬಂದು ಬೊಕ್ಕ ಏನ ಬಂಡ ಬೈಯಾಗ ನೊಪ್ಪು ಗರಿ ಪಾಡ್ದೆ ತುಲೆ ಮರಿಯಲ್ಲ ಬರ್ಸ ಜೋರು ಬರೋಂತ ತೂ ಕರೆಕ್ಟ್ ದಾರ್ಲರ್ಗೆ ಏನು ಅಂತುಜಿ ಆಯ್ತಾ ಮಿತ್ತೆ ಅನ್ ಮೀಯರ ನೀರು ದಿತ್ತೆ ಅನ್ ಮಾತೆರಿಗ್ಲೆಂಕ್ಲೆ ಪೂರ ಒಂಜೊಂಜೆ ಹೊರವರನೆ ಮಾತೆರಿಗ್ಲ ಮೀನ ರಪ್ಪ ಆಪುಂಡು ಬೇಲೆ ಬಂದು ದಿಕ್ಕೇಳೆ ಅವನು ಉಪ್ಪು ಪೂರ ಮಲ್ಪುನು ಇತ್ತೆ ಉಲಾಯಿ ಪೋದು ನನ್ನ ಏನ ಪಂಡ ಮಗಲ್ ಬಯ್ಯ ಪೂಜೆ ಮಲ್ತೊಂದುಲ್ಲ ಗಂಟೆ ಹಾಜರ ಗಂಟೆ ಆತುಂಡು ಯಾಂಕ್ ಮೀನ್ ತ ಕೈಪಾವುಡು ದಕ್ಕ ಮೀನ್ ಮಲ್ತದ ಆತುಂಡು ಬೂತಾಯಿ ಗ್ರೈಂಡರ್ ಕಡೆದ್ಲ ಆತುಂಡು ಗ್ರೈಂಡರ್ ಪಾಡ್ದೆ ಮಿಕ್ಸಿ ಪಾಡ್ನತುಲೆ ಮಸ್ತ್ ಸಣ್ಣ ಬಾರಿ ಶೋಕ ಆಪುಂಡು ಮೀನ್ದ ಕೈಪು ಇಂಚ ಮೀನ್ಲ ಮಲ್ತ ಆತುಂಡು ನಾನು ಲುಂಬರೆ ಒಂಜಿ ಬಾಕಿ ಒಂದು ಮೀನ್ ಲುಂಬರೆ ಬಾಕಿ ಉಂಡು ತೆತ್ತಿತ್ತುಂಡು ಸುಮಾರು ಇಟ್ಟು ಮಾತ್ರ ನೆಕ್ ಪದ್ರಾಡು ಬೂತಾಯಿಗೆ 100 ರೂಪಾಯಿಗೆ ಒಂದು ಬೂತಾಯಿ ಕಂತಿತ್ತೀರು ಬಾರಿ ಲಾಯ್ಕಿತ್ತು ಮಾತ್ರ ಬೂತಾಯಿ ಟೇಸ್ಟ್ ಅದಿತ್ತು ಮತ್ತು ನಾನು ಒಂಜೊಂಜೆ ಎಂಗೆಲ್ಲ ಪೂರ ನನ್ನ ಬೇಲೆ ಮಲ್ತೊನ್ ವ್ಯಾನ್ ಬೇಲೆ ಮಲ್ತಾಯಕ ಬಯ್ಯ ಬೊಕ್ಕ ಏನ ಪೂರ ಆಪುನಂದು ಎಣ್ಣೆಕಲೆ ತೋಜಾವೇನು ಇದು ಕೈಪ್ ಕೊದ್ದೆರೆಗ್ ಬಿಸಲೆ ಪಾಡೊಂದುಲ್ಲ ನೆಕ್ ಟೊಮೆಟೊ ಕಾಯಿ ಮುಂಚೆ ಶುಂಠಿ ಪೂರ ಮೂರೊಂದುಲ್ಲೆನ್ ಪೂರ ಪಂಡ ಶೋಕ ಆಪುಂಡು ಕಾಯಿ ಮುಂಚೆ ಶುಂಠಿ ಅವೆಡ್ದಕ್ಕ ಟೊಮೆಟೊ ಪೂರ ಪಾಡ್ದು ಮಲ್ತುಂಡ ಬೂದಾಯಿ ಕೈಪ್ ಮಾತ್ರ ಮಸ್ತ್ ಲಾಯ್ಕ್ ಆಪುಂಡು ಅವ್ಲು ಬಿಸಲೇಡ್ ಮಲ್ತಿನ ಬಾರಿ ಶೋಕ ಆಪುಂಡು ಮನದಾನಿಗ್ ಐತೆ ಕೊದ್ದೆವರೆಗ್ ದೀತೆನ್ ಐಕ್ ಉಪ್ಪು ಪಾಡೊಂದುಲ್ಲೆನ್ ಟೇಸ್ಟ್ ಗೋಡನೆ ಉಪ್ಪು ಪಾಡ್ದು ಬೊಕ ಸುಮಾರು ನನ್ನ ಪೂರ ಬೇಲೆ ಉಂಡು ನನ್ನ ಐತೆ ಇಜ್ಜಿಂಡ ಈತ್ ಪೊರ್ತಿಗೆ ನಟಿಲ್ ಪೂರ ಆದ ಆಪುಂಡು ಇನಿ ಅಂಚಿ ಮರ್ದಿಗೆ ಪೋಯಿನೇರ್ದಾದ ಮಸ್ತ್ ಲೇಟ್ ಆಂಡ್ ಇಜ್ಜಿಂಡ ಎಂಗನ ಆಜರೆ ಗಂಟೆ ಫುಲ್ಲು ಧಾರಾವಾಹಿ ತೂವರೆ ಎನ್ನ ಕೆಲವು ಧಾರಾವಾಹಿ ಪೂರ ಉಂಡು ಧಾರಾವಾಹಿ ತೂವರೆ ಫುಲ್ ಉಂಡು ಒಂದು ಇನ್ನು ಧಾರಾವಾಹಿ ಪೂರ ಮಿಸ್ ಆನ್ ತುಲೆ ಕೈಪ್ ಕೊದ್ದಿ ಉಂಡು ಕೊದ್ದೆರೆ ಆಂಡ್ ಅನ ಲಾಯ್ ಕೊದಿನೇ ಮೀನು ಪಾಡ್ದು ಮೀನ್ದ ಕೈಪ್ ಒಂಜಿ ಆಪುಂಡು ನುಪ್ಪು ನನ್ನ ಆತುಜಿ ಅರಿ ಪೊಸತ್ ಕಂದಿ ನಾವು ಬೆಯ್ಯರ್ನೆ ಒಂದಿಜ್ಜಿ ಏನು ಪಾಡ್ರೆ ಬೇಗ ಪಾಡ್ದೆ ಅಂಡಲ್ಲ ಬೇಯ್ದುಜಿ ನನ್ನ ತುಲೆ ತೆತ್ತಿತ್ತು ಲೈಟ್ ಆ ತೆತ್ತಿ ತಿಂಡೆ ಬಾರಿ ಶೋಕ ಆಪುಂಡು ಮಾತ್ರ ಕೊದಿಂಡಿ ತ್ಯಾನ್ ಮೀನು ಪಾಡುವೆ ನೆಕ್ ಮೀನು ಪಾಡ್ದೆ ಕೊದಿಂಡ ಒಂದೊಂಜಿ ನೆತ್ತ ಒಂಜಿ ಬೇಲೆ ಹಾಕೊಂಡು ಕೊದಿದಾಂಡ್ ಮೀನ್ದ ಕೈ ಪಾಂಡು ನಾನು ಗ್ಯಾಸ್ ಬಂದ್ ಮಲ್ಪೆ ಗ್ಯಾಸ್ ಬಂದ್ ಮಲ್ತು ನಾನು ಏನು ನುಪ್ಪು ಕಬ್ಬಿ ಹಿಡ್ದು ಬೊಕ್ಕ ಮೀದು ಪೂರ ಬತ್ತ ಜೋಕ್ಲೆನ ಪೂರ ಆತುಂಡು ಎಣ್ಣೆ ಒಂಜಿ ಬಾಕಿ ಉಂಡು A few moments later. ಹಾಯ್ ಮಾತಾಡಿಲ್ಲ ಮೀದು ಪುರ ಮೀದು ದೇವರಿಗೆ ಪುರ ಕೈ ಮುಗಿದು ಬರ್ತೀನಿ ಮಲ್ಲ ಬೇರೆ ಉಂಡು ಅಂದ ಹಾಸ್ಟೆಲ್ದ ಬೇಲೆ ಪನ್ಪೆ ಅಂದೆ ಒಂದು ಒಂಜಿ ಬರೆಪಿನ ಸ್ಟೈಲು ಹಾಸಿಗೆದ ಮಿತ್ತು ಪುರ್ಗುದು ಒಂದು ಓಲೋಲ ಆತನ ಪುರಲ್ಲ ಒಂಜಿ ತೆಗಲೆ ಕಲ್ಪವರುಂಟು ಏನುಂಟು ರೆಡಿ ಮಾಡ್ಬಂದು ಫಸ್ಟ್ ಹೋಮ್ವರ್ಕ್ ಉಂಟು ಇದು ಅವೇನು ಕಲ್ಪವರುಂಟು ಅಕ್ಲಿಗೆ ಅವೆಡ್ದು ಬಕ್ಕ ಅಲ್ಲಿಗೆ ಶಾಲೆ ಟೀಚರ್ಡ ಪಂತಲ್ಗೆ ಡೆಸ್ಟರ್ ಬತ್ತಾರಪ್ಪೆ ಅಂದು ಅವೇನು ಮಲ್ತ್ಕೊರ್ರೆಂಡು ಒಂಜಿ ಡೆಸ್ಟರ್ ಒಂಜಿ ಮಲ್ತ್ಕೊರ್ರೆಂಡು ಅವೇನು ಬಕ್ಕ ಇನ್ನೊಂದು ಏನೋ ಬನ್ನಿ ಸುಮಾರು ವೇಸ್ಟ್ ಬಂದು ಒಂಜಿ ಬುಕ್ ಡ್ರಾಯಿಂಗಿಗೆ ಫುಲ್ಲು ಹೀರೇನು ಬೆತೆ ನಮ್ಮದು ಹೀರೇನು ಪೂರ ಪತ್ತವರೆ ಇತ್ತು ಬೇಲೆ ಪೂರ ಉಂಡು ಅಂಚಾದೆ ಇಂಥ ಬ್ಲಾಕ್ ನಾನು ಇಡಿಗೆ ಏನು ಮಾಡ್ತೇವೆ ನಾರಕ ಇಂಥ ಬ್ಲಾಗ್ ನಿಡಿಗೆ ಏನು ಮಾಡ್ತೇವೆ ಪ್ಲೀಸ್ ನಿಕಲಿಗೆ ಇಷ್ಟ ಅನ್ನೋದಿನ್ವೆ ಮಾತೆಲ್ಲ ಸಪೋರ್ಟ್ ಮಾಡ್ಪ್ಲೆ ಚಾನಲ್ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಮಾತೆರಿಗ್ಲ ಬಾಯ್ ಗುಡ್ ನೈಟ್ ಎಲ್ಲ ಪೋ ಶಾಲೆಗೆ ಇನ್ನು ಬಚ್ಚಿ ರಜೆ ಬೈದು ನಿತ್ತೆ ತೂಪೆ ಮೆಸೇಜ್ ಬರ್ತದೆ ದಾದಂದು ಶಾಲೆಗೆ ರಜೆ ಬೈದು ನಂದ ತೂಬೆ ಮಾತೆಲ್ಲ ಬಾಯ್ ಬನ್ನಿ ಗುಡ್ ನೈಟ್ ಸಿ ಯು ಟೇಕ್ ಕೇರ್ ಬೈ ಬೈ ಏನ ಕಿನ್ಯ ಮಗಳಿಗೆ ಅಲ್ಲಿಗೆ ಶಾಲೆ ಬರ ಇಷ್ಟ ಇಜ್ಜಿ ಅತ್ತದೇ ಶಾಲೆ ಬರ ಇಷ್ಟ ಇಜ್ಜ ಅವು ಇನ್ನು ಪಂಡ್ ಮೆಸೇಜ್ ಬೈದನ ತುಲೆ ಮೊಬೈಲ್ ದಂದು ದಾವಣ್ಣ ಬರ ಬಸ್ ತೂಪೆ ಮೆಸೇಜ್ ಉಂಟು ಮೆಸೇಜ್
ಮೆಸೇಜ್ ಬೈದಲ್ಲ ತೂಲೆ ಗಡಿ ಗಡಿ ಪನ್ಪಿನ ಇಂಕ್ ಅಂಚದು ಅಲ್ಲಿಗೆ ಶಾಲೆ ಬರೋ ಇಷ್ಟ ಹೆಚ್ಚಿಗೆ ಬಕೋಡೆ ಹೋಪಿನಿ ದಿನಾಲ ಪಂಪಿಯಾನ ಎಲ್ಲೇ ಹೋಪ ಅನ್ಪಿನ ಅದನ್ಸೆ ಎಲ್ಲೇ ಹೋಪಿನ ಶಾಲೆಗೆ ಓಕೆ ಓಕೆ ಎಲ್ಲಿ ಪೋವಾ